ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ರಕ್ಷಿತಲು ಟಕ್ಸ್ಗು ಮಾತ್ರೆಗ್ಲ ಸೊಲ್ಮೇಲು ಇನ್ನಿ ಒಂಜಿ ಹೊಸತ್ತ ಕಲೆಕ್ಷನ್ಸ್ ಪತ್ತೊಂದು ಬೈದೆ ಎಂಗೆ ಕಸ್ಟಮರ್ಸ್ ಮತಕ್ಕೇನೊಂದಿತ್ತಾರೆ ಕಮ್ಮಿ ಬಜೆಟ್ಗೆ ಸ್ಯಾರೀಸ್ ತೋಚ್ಪಾಲೆ ಪಂದ ಮೊನ್ನೆ ವರಮಲಕ್ಷ್ಮಿಗೆ ಮತ್ತು ಕೆಲವು ಜನ ಪರ್ಚೇಸ್ ಮಲ್ದೇರು ಅಂಚನೆ ನನಾತ್ ಕಲೆಕ್ಷನ್ಸ್ ಬರೋದು ಪೋಪುಂಡು ನಿಗ್ಲಿ ಕೆಲವೊಂದು ಇಷ್ಟ ಆಯ್ತಿಂದ ನನ್ನ ಹೊಸ ಕಲೆಕ್ಷನ್ಸ್ ಬರೋದು ಪೋನುಂಡು. ಸೊ ಹೋಗ್ಬೋಡೊಂದು ಬೇಗ ಬೇಗ ನಿಕಲ್ಲ ಡಿ ಎಮ್ ಮಲ್ಪುಲೆ ತೆರ್ತು ಕೊಡ್ತೇನೆ ನಂಬರಿಗೆ ಅಂಚನೆ ಇನಿ ಕಮ್ಮಿ ಪ್ರೈಸ್ಗೆ ಕೆನೊಂದಿತ್ತೇರು ಕೆಲವು ಕಸ್ಟಮರ್ ಐಕೋಸ್ಕರ ಯಾನು ಕಮ್ಮಿ ಪ್ರೈಸ್ದ ಕೆಲವೊಂದು ಐಟಮ್ಸ್ ಸ್ಟಾಕ್ಸ್ ಮತ್ತು ಕನಪದೆ ಅವೇನು ನಿಗಳೊಟ್ಟಿಗೆ ಯಾನಿನಿ ತೋಚ್ಪಾವೆ. ಏನಡ ರೆಡ್ ಕಲರ್ ಸ್ಯಾರಿ ಉಂಡಿನಿ ಸದ್ಯಗೆ ಮೂಜಿ ಕಲರ್ಸ್ ಇತ್ತನು ಒಂಜಿ ಮಾರಿಯಮ್ಮಗೆ ಏನು ಕೊಡೆ ಕೊರಿಯ ಅಂಚದು ನನ್ನ ರೆಡ್ ಸ್ಟಾಕ್ ಉಂಡು ಕಮ್ಮಿ ಪ್ರೈಸ್ದ ಚೆಸ್ಸವಿಂತ ಶೋ ಮಾಡ್ತೀನಿ. ಕಲರ್ ಪಚ್ಚೆ ಆ್ಯಂಡ್ ಪಿಂಕ್ ಕಲರ್ ಬತ್ತಿನ ಸ್ಯಾರಿ ಜಾಸ್ತಿ ದಿನ ಇಜ್ಜಿ ಲೈಟ್ ವೆಯ್ಟ್ ಅಂಚನೆ ತುತ್ತರೆಲ್ಲ ಈಸಿ ಎಂಕ್ಲೆಗ್ ತೂವರೆಲ್ಲ ಶೋಕ್ ತೋಜುಂಡು ಒಂತೆ ಗ್ರ್ಯಾಂಡ್ ತೋಜುಂಡು ಇತ್ತೆ ನಮ್ಮ ಕಮ್ಮಿ ಪ್ರೈಸ್ ಕೊರಿಯ ಪಂದು ಬೇಜಾರು ಮಲ್ಪುನಂಚಿತ್ನ ದಾಲೇಜಿ ಪಂಡ ತೂವರೆ ಈತ ಗ್ರ್ಯಾಂಡ್ ಉಂಡು ಅಂಚನೆ ನೆಕ್ಕೊಂತೆ ನಿಂಗೆ ಬ್ಲೌಸ್ಲಾತಿ ಗ್ರ್ಯಾಂಡ್ ಅದು ತುತ್ತುಂಡ ಅಚ್ಚ ಗ್ರ್ಯಾಂಡ್ ಅದು ಪೊಲ್ಲುಂಡ ಒಂದು ಸ್ಯಾರಿಲಾತಿ ಎಡ್ಡೆನೆ ತೋಜುಂಡು ಲುಕ್ಕು ಅಂಚ ಕ್ವಾಲಿಟಿದ ಮಿತ್ತು ಡಿಪೆಂಡ್ ಇಂಕಲ್ ಕೆಲವು ಜನ ಕಮ್ಮಿ ಕಾಸ್ಟ್ಗೆ ಕೇನ್ವಾರ ಕಾಸುಗೆ ಮತ್ತು ಆಂಡ ಕ್ವಾಲಿಟಿ ಆತ ಎಡ್ಡೆ ಇಪ್ಪುಜಿ 1000 ಮಿತ್ತಿ ಪುನಃ ಪೂರ ಕ್ವಾಲಿಟಿ ಎಡ್ಡೆ ಸಿಕ್ಕುಂಡು ಅಂಡ ನಿಗಲಿಗೆ 799 ರುಪೀಸ್ಗೆ ಒಂದು ಯಾನು ಕಮ್ಮಿಗೆ ಕೊರೊಂದಿಲ್ಲ ನೆತ್ತ ರೇಟ್ ಬರ್ತದೆ ಪಿದೈದು 1200 300 ಇಂಚ ಪುರ ಉಂಡು ಅಂಡ ನಿಗಲಿಗೆ ಯಾನು ಒಂಜಿ ನಿಕಲೆಗ್ಲ ಎಡ್ಡೆಡ್ ತಿಕ್ಕಡು ರೇಟೆಡ್ ಅಂಚನೆ ನಿಗುಲ್ಲ ಅಂತ ಕೆಲವು ಪಾಪದ ಕುಲ್ಪರೇನ ವೀಡಿಯೋಸ್ ಮತ್ತು ತೂಪೇರು ಅಂಚಿದ್ನಾಗಲೆಗಲ ಈ ಸ್ಯಾರೀಸ್ ಪೋದು ಮುಟ್ಟಾಡು ಪನ್ಪುನ ಕಾರಣಗೋಸ್ಕರ ಯಾನು ಈತ್ ಆಫರ್ ಕೊರೊಂದು ನಿಗ್ಲೆಗ್ ಪನೊಂದಿಲ್ಲ ಅಂಚನೆ ಒಂಜಿ ಕಲರ್ ಉಂಡು. ನೆಕ್ಸ್ಟ್ ರೆಡ್ನೆದ ಕಲರ್ ಬರ್ತದು ಈ ಸ್ಯಾರಿ ಅಂತ ಸೇಮ್ ತೋಜುಂಡು ಬಟ್ ಉಲೈ ಮತ್ತು ಸೇಮ್ ಇಜ್ಜಿ ಅಂಡ್ ಡಿಸೈನ್ ಸೇಮ್ ಬಟ್ ಕಲರ್ ಚೇಂಜ್. ಒಂದು ಪರ್ಪಲ್ ಆ್ಯಂಡ್ ಪಿಂಕ್ ಕಲರ್ ಮಿಡ್ಲಿಡ್ ಲ್ಯಾವೆಂಡರ್ ಕಲರ್ ಬತ್ತಿನ ಅಂಚಿತ್ನ ಒಂಜಿ ಸ್ಯಾರಿ ಒಂದೆಲ್ಲ ಮಸ್ತ್ ಶಾಕ್ ಪ್ರಕ್ಕೇನೊಂದಿತ್ತೇನು ಮಸ್ತ್ ಜನ ಬೋರ್ಡು ಪಣೊಂದು ಅಂಚದು ಯಾನಿಗ್ಲೆಗ್ ವೀಡಿಯೋಸು ಶೋ ಮಂತೊಂದುಲ್ಲ ಒಂದುಲ ಅತ್ತೆ ಸೇಮ್ ತೂವರ ಮಾತ್ರ ಸೇಮ್ ಪೂರ ಡಿಸೈನ್ ಒಂದು ಮತ್ತು ಸೇಮ್ ಒಂತೆ ಕಲರ್ ಒಂತೆ ಡಿಸೈನ್ ಮತ್ತು ಕೆಲವು ಮೂರು ಚೇಂಜ್ ಉಂಡು ಅಂಡ್ ಲೈಟ್ ವೆಯ್ಟ್ ಪ್ರೈಸ್ ಪೂರ ಸೇಮ್ ಅಂಚದು ರೆಡ್ ಕಲರ್ಸ್ ಇತ್ತೆ ಕಮ್ಮಿ ರೇಟೆಡ್ ಅವೈಲೇಬಲ್ ಉಂಡು. ಬೋಡಿಪ್ನಗಳು ಬೇಗ ಡಿ ಎಮ್ ಅಂತದ್ದು ಪರ್ಚೇಸ್ ಮಲ್ಪುಲೆ ಬೊಕ್ಕ ದೀಂದ ಸ್ಟಾಕ್ಸ್ ಮತ್ತು ತಿಕ್ಕುಜಿ ಬೇಗ ಖಾಲಿ ಒಂದು ಪೋಪುಂಡು ಅದಕ್ಕೋಸ್ಕರ ಇತ್ತೇನೆ ಪಣೊಂದಿಲ್ಲ ಜಸ್ಟ್ 799 ರುಪೀಸ್ಗೆ ನಾನು ಆಫರ್ಗೆ ಕುಂದೇನು ಕೊರೊಂದಿಲ್ಲ ಬೇಗ ಎರೆಗಂಡಲ ಬೋಡಿತ್ತಂಡ ಡಿ ಎಮ್ ಮಲ್ಪುಲೆ ಅಥವಾ ಏನಾಂಡಲ ಡೌಟ್ಸ್ ಇತ್ತಂಡ ಸ್ಯಾರಿದ ಬಗ್ಗೆ ಅವಡು ಅಥವಾ ಪ್ರೈಸ್ದ ಬಗ್ಗೆ ಅವಡು ಸ್ಯಾರಿದ ಫೋಟೋಸ್ ಬೋಡುನ್ನ ಅಂಡ ಏನಂಡಲ ಕೇಂದ್ರ ಇತ್ತ ನನಗೆ ಏನಾರ ಡೌಟ್ಸ್ ಇತ್ತಂಡ ಖಂಡಿತವಾದ ಎಂಕ ಡಿ ಎಮ್ ಮೂಲಕ ನಿಗಲ್ತೆ ಪನೋಲಿ ಯಾನ ಆನ್ಸರ್ ಮಲ್ಪನಿಗ್ಲಿ ಖಂಡಿತವಾದ ಇತ್ತ. ನೆಕ್ಸ್ಟ್ ಒಂದು ಸೇಲ ಅಂಡ ಇತ್ತ ನಿಗಲಿಗೆ ನೆಕ್ಸ್ಟ್ ಯಾನ್ ತೋಜಪ್ಪ ಅವನಂಚಿತ್ನ ಪೂರ ಸ್ಯಾರಿ ಪೂರ ಒಂತೆ ಕ್ವಾಲಿಟಿ ಹೈ ಇಪ್ಪುನ ಅಂಚನೆ ಪ್ರೈಸ್ಲ ಹೈ ಇಪ್ಪುನ 1000 ಮಿತ್ತದನಿ ಕ್ವಾಲಿಟಿದ ಮಿತ್ತು ಡಿಪೆಂಡ್ ಆಪುಂಡು ನಿಗಲಿಗೆ ಪ್ರೈಸ್. ಕೆಲವು ಜನ ಪನ್ಪರು ಕಾಸ್ಟ್ಲಿ ಆ್ಯಂಡ್ ಸೀರೆ ನಿಗಲಿಗೊಂದು ಎಂಕ್ಲಿಗೆ ಶಿಪ್ಪಿಂಗ್ ಚಾರ್ಜ್ ಅಂಚನೆ ಕೆಲವೊಂದು ಐಟಮ್ಸ್ಗೆ ಪೂರ ನಮ್ಮ ಪಾಡ್ನ ಕಾಸ್ಟ್ ಸ್ಯಾರಿಡ್ದೆಲ್ಲ ಜಾಸ್ತಿ ಹಾಕೊಂಡು ಶಿಪ್ಪಿಂಗ್ ಕೆಲವು ಜನ ಕುಡ್ಲ ಅಲ್ಪ ಮುಲ್ಪ ಪೂರ ಎಂಕ್ ಸ್ಯಾರೀಸ್ದ ಆರ್ಡರ್ ಪೂರ ಬರ್ಪುಂಡು ಅಗ್ಲಿ ಮುಲ್ಪಡ್ದು ಎಂಕುಲು ಕಡಬುಡ್ನಾಗನೇ ಎಂಕಲ್ನ ಕಾಸೆ ಅರ್ಧ ಪೋಪುಂಡು ಅದಕ್ಕೋಸ್ಕರ ಶಿಪ್ಪಿಂಗ್ ಚಾರ್ಜ್ ಮತ್ತು ದೀತ ಅಡ್ರೆಸ್ದ ಮಿತ್ತು ಡಿಪೆಂಡ್ ಒಂತೆ ಜಾಸ್ತಿ ದೂರ ಪೂರ ಇತ್ತನ 100 ರುಪೀಸ್ 150 ಇಂಚ ಪೂರ ಹಾಪುಂಡು ಮುಟ್ಟದಾಗಲಿಗಂಡ 50 ಅಂಚೆ ಇಂಚ ಪೂರ ಶಿಪ್ಪಿಂಗ್ ಚಾರ್ಜ್ ಇಟ್ಕೊಂಡು. ಸೊ ಬೇಗ ಪರ್ಚೇಸ್ ಮಲ್ಪಲೆ ಪಣೊಂದು ಈ ವ್ಲಾಗ್ ಏನು ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ಒಂದು ಹೊಸತ್ ವ್ಲಾಗ್ ತೊಟ್ಟು ಬರ್ಪೆ ಅಂಚನೆ ಎಡೆಡ್ಡೆ ಸ್ಟಾಕ್ಸ್ ಮತ್ತು ಬೈದು ನಿಗಲಿಗೋಸ್ಕರ ಅಂತ ಅರ್ಪದೆ ವರಮಹಾಲಕ್ಷ್ಮಿ ಫೆಸ್ಟಿವಲ್ ನನ್ನ ಬತ್ತಂದು ಅದಕ್ಕೋಸ್ಕರ ಮಸ್ತ್ ಜನ ಸ್ಯಾರಿಲಕ್ಕೆ ಏನೊಂದುಲ್ಲಾರು ಖಂಡಿತವಾದ ನಿಗಲಿಗೆ ಇಷ್ಟ ಅವ್ನು ಮುಟ್ಟ ಫೋಟೋಸನ್ನು ವೀಡಿಯೋಸನ್ನು ಮತ್ತು ತಗೊಂಡಿಪ್ಲೆ ಬೊಕ ಒಂಜಿ ದಿನ ಬೈ ಮಲ್ಪಲೆ ಪನೊಂದು ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ವೀಡಿಯೋ ಸಿಕ್ವೆ. ಟಾಟಾ, ಬಾಯ್.